ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 2/1/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೂಕ್ಲೇನಿಕಲು ಒರಿಯ ಕೊರಿ ಮಸ್ತ್ ಮಸ್ತ್ ಆತ್ಮೀಯ ಸ್ನೇಹ ಹೊಡೆದು ಇಪ್ಪಡಾಪುಂಡು ಏಪಲ ಮತಭೇದುಡು ಬರ್ರವೆಲ್ಲಿ. ಪ್ರಶ್ನೆ: ಪ್ರತ್ಯುಂಜಿ ಬ್ರಾಹ್ಮಣ ಬಾಲೆ ವಾ ಪಾತೆರನು ತನ್ನ ಹೃದಯದ ಕೇನುಂಡು? ಉತ್ತರ: ಒಂಜಿ ತಮ್ಮ ಹೃದಯದ ಕೇನೊಲ್ಲೆ ಯಾನ್ ಈಶ್ವರನ ಹೃದಯನಿ ಇರ್ದೇನೆ. ರಡ್ಡ್ ಎನ್ನಡ ದೈವಿ ಗುಣಕುಲ್ನ ಧಾರಣೆ ಏತುಂಡು. ಮೋಜಿ ಎನ್ನ ಬ್ರಾಹ್ಮಣ ಈಶ್ವರಿ ಸೇವೆಡು ಅಡ್ಡಿ ಅವೊಂದಿಜ್ಜತ್ತೆ. 4 ಸದಾ ಕ್ಷೀರ ಕಂಡವಾದುಲ್ಲೆನೆ ಎಂಕ್ಲೆಡ ಒರಿಯ ಕೊರಿ ಏಕಮತ ಉಂಡೆ. 5 ಯಾನ್ ಸದಾ ಶ್ರೀಮತದ ಪಾಲನ ಮಲ್ತೊಂದುಲ್ಲೆನೆ. ಗೀತೆ ಭೋಲಾನಾಥರ್ದಲ ಭಿನ್ನ. ಓಂ ಶಾಂತಿ. ನಿಕ್ಲು ಜೋಕುಲು ಈಶ್ವರಿಯ ಸಂಪ್ರದಾಯದ ಕ್ಲಾದುಲ್ಲರು ಸುರುಕು ಅಸುರಿ ಸಂಪ್ರದಾಯದ ಕ್ಲಾದಿತ್ತಾರೆ. ಏರೆಗೆ ಭೋಲಾನಾಥ ಪಂದ ಪನೋಡಾಪುಂಡು ಪನ್ಪೇನು ಅಸುರಿ ಸಂಪ್ರದಾಯದಕ್ಲೆಗ್ ತೆರಿದೆ ಇಜ್ಜಿ. ಬೊಕ್ಕ ಶಿವಶಂಕರ ಬೇತೆ ಬೇತೆಯಾದುಲ್ಲೇರು, ಶಂಕರ ದೇವತೆಯಾದುಲ್ಲೆ, ಶಿವೆ ಬಾಬಾ ದುಲ್ಲೇರು ಪನ್ಪೇನ್ಲ ಸಹ ತೆರಿವಂದಿಜೇರು. ನಿಕ್ಲತೆ ಈಶ್ವರಿಯ ಸಂಪ್ರದಾಯ ಅತ್ತಂಡ ಈಶ್ವರಿಯ ಪರಿವಾರದಕ್ಲಾದುಲ್ಲರು. ಅಕುಲು ರಾವಣನ ಅಸುರಿ ಪರಿವಾರದಕ್ಲಾದುಲ್ಲೇರು ಏತೊಂಜಿ ಅಂತಾರ. ನಿಕ್ಲತೆ ಈಶ್ವರಿಯ ಪರಿವಾರಡು ಈಶ್ವರನ ಮೂಲಕ ಒರಿಯ ಕೊರಿ ಎಂಚ ಆತ್ಮಿಕ ಪ್ರೀತಿ ಪನ್ಪಣ್ಣೆ ಕಲ್ತೊಂದುಲ್ಲರು. ಬ್ರಾಹ್ಮಣ ಕುಲಟು ಒರಿಯ ಕೊರಿ ಈ ಆತ್ಮಿಕ ಪ್ರೀತಿನ ಮುಲ್ಪೊರ್ದೆ ಜಿಂಜವಡಾಪು. ಏರೆಗ್ ಪೂರ್ಣ ಪ್ರೀತಿ ಪೂಜೋ ಅಕುಲು ಪೂರ್ಣ ಪದವಿಲ್ಲ ಪಡಪುಜರು. ಅಲ್ಪಂತು ಒಂಜಿ ಧರ್ಮ ಒಂಜಿ ರಾಜ್ಯ ಉಪ್ಪುಂಡು. ಒರಿಯ ಕೊರಿ ಒವ್ವೆ ಕಲಹ ಉಪ್ಪುಜಿ. ಮುಲ್ಪಾಂಡ ರಾಜ್ಯನೇ ಇಜ್ಜಿ. ಬ್ರಾಹ್ಮಣೆರಡ್ಲ ದೇಹಾಭಿಮಾನಪ್ಪನ ಕಾರಣ ಮತಭೇದಡು ಬದು ಉಡುಪಿರು. ಇಂಚಿನ ಮತಭೇದಡು ಬರ್ಪುನಕುಲು ಶಿಕ್ಷಣ ಅನುಭವಿಸಿದ 5 ಬೊಕ್ಕ ತೇರ್ಗಡೆ ಆಪೇರು. 5 ಬೊಕ್ಕ ಸತ್ಯಗೊಟ್ಟು ಒಂಜಿ ಧರ್ಮ ಧರ್ಮಡುಪ್ಪಿರು. ಐನೆಡ್ದವರ ಅಲ್ಪ ಶಾಂತಿ ಇಪ್ಪುಂಡು. ಒಂಜಿ ಕಡೆ ಅಸುರಿ ಸಂಪ್ರದಾಯ ಅತ್ತಂಡ ಅಸುರಿ ಪರಿವಾರದ ಕ್ಲಾಸಿದರು. ಮುಲ್ಪ ಈಶ್ವರಿಯ ಪರಿವಾರ ಉಂಡು. ಭವಿಷ್ಯಗಾದ ದೈವಿ ಗುಣಕುಲಿನ ಧಾರಣೆ ಮಲ್ತೊಂದುಲ್ಲರು. ಬಾಬಾ ಸರ್ವಗುಣ ಸಂಪನ್ನ ಆದ ಮಲ್ಪೇರು ಮಾತರ್ಲ ಆಪುಜೇರು. ಏರು ಶ್ರೀಮತಲಗ ನಡಪೇರು ಅಕುಲೆ ವಿಜಯ ಮಲ್ಲದ ಮನಿ ಆಪೇರು. ಏರು ಆಪುಜೇರು ಅಕುಲು ಪ್ರಜೆಗಳಿಡ ಬದುಕು ಬಿಡ್ಪೇರು. ಅಲ್ಪಂತೂ ದೈವಿ ರಾಜಧಾನಿ ಇಪ್ಪುಂಡು. 100% ಸುಖ ಶಾಂತಿ ಪವಿತ್ರತೆ ಇಪ್ಪುಂಡು. ಈ ಬ್ರಾಹ್ಮಣ ಕುಲಟು ಇತ್ತೆ ದೈವಿ ಗುಣಕುಲಿನ ಧಾರಣೆ ಮಲ್ತೊಂಡ. ಕೆಲವರಂತೂ ಮಸ್ತಿ ಎಡ್ಡೆ ದೈವಿ ಗುಣಕುಲಿನ ಧಾರಣೆ ಮಲ್ತೊಂದು ಬೇತೆಕ್ಲೆಗ್ಲ ಮಲ್ಪೊಂದುಪ್ಪೇರು. ಏಪ ದೇಹ ಅಭಿಮಾನಿ ಆದುಪ್ಪೇರೋ ಅಪಗನೆ ಈಶ್ವರಿ ಕುಲಟು ಒರಿಯ ಕೊರಿ ಆತ್ಮಿಕ ಸ್ನೇಹಲ ಉಪ್ಪುಂಡು. ಐನೇಳ್ದವರ ಪುರುಷಾರ್ಥ ಮಲ್ತೊಂದುಪ್ಪೇರು. ಅಂತ್ಯೊಡ್ಲ ಮಾತೆರ್ನಲ ಸ್ಥಿತಿ ಏಕರಸ ಒಂಜೇ ರೀತಿ ಇಪ್ಪರೆ ಸಾಧ್ಯ ಇಜ್ಜಿ. 5 ಬೊಕ್ಕ ಶಿಕ್ಷಣ ಅನುಭವಿಸಿದ ಪದವಿ ಭ್ರಷ್ಟ ಆದ ಬಿಡುಪು. ಕಡಿಮೆ ಪದವಿನ ಪಡೆಪೇರು. ಬ್ರಾಹ್ಮಣರಡ್ಲ ಒಂಜು ವೇಳೆ ಎರಾಂಡಲ ಕ್ಷೀರ ಕಂಡಾದ ಪೂಜೆರು ಒರಿಯ ಕೊರಿ ಉಪ್ಪು ನೀರಾದ ವರ್ತನೆ ಮಲ್ಪರು. ದೈವಿ ಗುಣಕುಲಿನ ಧಾರಣೆ ಮಲ್ತಿಜರೋ ಅಕುಲು ಶ್ರೇಷ್ಠ ಪದವಿನ ಎಂಚ ಪಡೆಪೇರು. ಉಪ್ಪು ನೀರಾದಪ್ಪನ ಕಾರಣ ಮುಲ್ಪ ಈಶ್ವರಿ ಸೇವೆಡ್ಲ ವಿಘ್ನ ರೂಪಾದಪ್ಪೇರು. ಅಂಚಿನಕ್ಲ ಅದೃಷ್ಟ ದಾದಾದಪ್ಪನು ಅಕುಲು ಏತು ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಜ್ಜಿ. ಒಂಜಿ ಕಡೆ ಕ್ಷೀರ ಖಂಡ ಆದಪ್ಪನ ಪುರುಷಾರ್ಥ ಮಲ್ಪೇರು. ನನಂಜಿ ಕಡೆ ಮಾಯೆ ಉಪ್ಪು ನೀರಾದ ಮಲ್ತು ಬಿಡ್ಪುಂಡು. ಆ ಕಾರಣವರ್ದು ಸೇವೆದ ಬದಲು ಸೇವಾ ಭಂಗ ಮಲ್ಪೇರು. ಬಾಬಾ ಕುಲ್ದು ತೆರಿಪೋರು. ನಿಕುಲು ಈಶ್ವರಿಯ ಪರಿವಾರದ ಕ್ಲಾದುಲ್ಲರು. ಈಶ್ವರನ ಜೊತೆಟಿ ಉಪ್ಪರು, ಕೆಲವರು ಜೊತೆಟಿ ಉಪ್ಪಿರು, ನನ ಕೆಲವರು ಬೇತೆ ಬೇತೆ ಗ್ರಾಮಡುಪ್ಪಿರು. ಆಂಡ ಒಟ್ಟಿಗೆ ಉಲ್ಲರತೆ. ಬಾಬಲ ಸಹ ಭಾರತಡೆ ಬರ್ಪೇರು. ಶಿವ ಬಾಬಾ ಏಪ ಬರ್ಪೇರು ಬತ್ತಿ ದಿಂಚಿನ ಮಲ್ಪೇರು ಪನ್ಪೇನು ಮನುಷ್ಯರು ತೆರೆಯುನಿಜೇರು. ನಿಕ್ಲೆ ಬಾಬನ ಮೂಲಕ ಇತ್ತೆ ಪರಿಚಯ ತಿಗದಲು ಪರಿಚಯ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ನಿಕ್ಲಿತ್ತೆ ತೆರೆಯೊಂದರು. ಈ ಚಕ್ರ ಇಂಚ ತಿರುಗುಂಡು ಇತ್ತೆ ವಾ ಸಮಯವಾದುಂಡು ಪಂದು ಪ್ರಪಂಚದಕ್ಲೆ ತಿಳಿದಿಜೆ. ಅಕುಲು ಸಂಪೂರ್ಣ ಘೋರ ಅಂಧಕಾರಡುಲ್ಲೇರು. ನಿಕ್ಲು ಜೋಕ್ಲೆಗ್ ರಚಯಿತ ಬಾಬಾ ಬತ್ತದು ಪೂರ್ಣ ಸಮಾಚಾರವನ್ನು ತೆರಿಪವರು. ಜೊತೆ ಜೊತೆಟು ಹೇ ಸಾಲಿಗ್ರಾಮಲೆ ಏನನು ನೆನಪು ಮಲ್ಪುಲೆ ಬಂದ ಪನ್ಪೆರ್. ಶಿವಬಾಬಾ ತಮ್ಮ ಜೋಕ್ಲೆಗ್ ಪನ್ಪೆರ್ ನಿಕುಲು ಪಾವನೆಯರೆ ಈತ್ ಇಷ್ಟ ಮಲ್ಪರತ್ತೆ ಲೆತ್ತೊಂದು ಬೈದರು. ಇತೇನು ಬೈದೆ ಶಿವಬಾಬಾ ಭಾರತನು ಕೂಡ ಶಿವಾಲಯದ ಮಲ್ಪೆರಗಾದೆ ಬರ್ಪರು. ರಾವಣೆ ವೈಶಾಲ್ಯವಾದ ಮಲ್ಪಿ ಸ್ವಯಂ ಅಕುಲೆ ಪನ್ಪೇರು ಎಂಕುಲು ಪತಿತಾದುಲ್ಲ. ಭಾರತ ಸತ್ಯಗೊಟ್ಟು ಸಂಪೂರ್ಣ ನಿರ್ವಿಕಾರಿ ಅದಿತ್ತಲು. ನಿರ್ವಿಕಾರಿ ದೇವತೆಲಿಗೆ ವಿಕಾರಿ ಮನುಷ್ಯರು ಪೂಜೆ ಮಲ್ಪೇರು ಕೂಡ ವಿಕಾರಿಯ ಪೇರು. ಅಪಗ ಹೇ ಪತಿತ ಪವನ ಬಲೆ ಬತ್ತದು ಎಂಕ್ಲಿನ್ ನಿರ್ವಿಕಾರಿಯಾದ ಮಲ್ಪುಲೆ ಬಂದಲೆಪ್ಪೇರು. ಬಾಬಾ ತಿರುಪರಿ ಅಂತಿಮ ಜನ್ಮಡು ನಿಕಲು ಪವಿತ್ರಾದು ಎನ ನೋರಿಯನ ನೆನಪು ಮಲ್ಪುಲೆ. ಅಪಗ ನಿಕಲ ಪಾಪಲು ತುಂಡಾಪನು. ಬೊಕ್ಕ ನಿಕಲು ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ದೇವತೆ ಅದು ಬಿಡ್ಪಾರು. 5 ಬೊಕ್ಕ ಚಂದ್ರವಂಶಿ ಕ್ಷತ್ರಿಯ ಪರಿವಾರಡು ಬರ್ಪರು. ಈ ಸಮಯಡು ಈಶ್ವರಿಯ ಪರಿವಾರದ ಕ್ಲಾದುಳ್ಳರು. 5 ಬೊಕ್ಕ ದೈವಿ ಪರಿವಾರಡು 21 ಜನ್ಮ ಮುಟ್ಟಗಲೊಪ್ಪರು. ನಿಕುಲು ಈ ಅಂತಿಮ ಜನ್ಮನಿ ಈಶ್ವರಿಯ ಪರಿವಾರಡು ಕಲೆವರು. ಇಂದೆಟ್ ನಿಕಲು ಪುರುಷಾರ್ಥ ಮಲ್ತದ್ದು ಸರ್ವಗುಣ ಸಂಪನ್ನ ಓಡಾಪಂಡು. ನಿಕಲು ಪೂಜ್ಯಾದಿದ್ದರು ಅವಶ್ಯವಾದ ರಾಜ್ಯನು ಮಲ್ತೊಂದುಳ್ಳರು. 5 ಬೊಕ್ಕ ಪೂಜಾರಿಯಾರು ಇನ್ನೇನು ತೆರಿಪೋಡಾಪನತ್ತೆ. ಭಗವಂತ ಅಪ್ಪ ಅದುಲ್ಲಿರು ಎಂಗ್ಲಾರ್ನ ಜೋಕ್ಲಾದುಲ್ಲ. ಐನರದವರ ಪರಿವಾರ ಆಡತ್ತೆ. ಗಾಯನಲ ಉಂಡು ನಿಕಲು ಇರು ಮಾತಾ ಪಿತ ಎಂಕ್ಲು ಇರ್ನ ಬಾಲಕ ಪರಿವಾರ ಆಡತ್ತೆ. ಇತೆ ಬಾಬನ ಮಸ್ತ್ ಸುಖದ ಗನಿಯ ದಿಕ್ಕುಂಡು. ಬಾಬಾ ತೆರಿಪೇರು ನಿಸ್ಸಂದೇಶವಾದ ನಿಕಲು ಎನ್ನ ಪರಿವಾರದ ಕ್ಲಾದುಲ್ಲರು. ಅನು ಡ್ರಾಮ ಪ್ರಾಣಾನುಸಾರವಾದ ರಾವಣ ರಾಜ್ಯಡು ಬತ್ತಿ ಬೊಕ್ಕ ಕೂಡ ನಿಕಲು ದುಕ್ಕೊಡು ಬರ್ಪಾರು. ಅಪಗ ಬೊಬ್ಬೆ ಪಾಡುವರು. ಈ ಸಮಯಡು ನಿಕಲು ಸತ್ಯವೈನ ಪರಿವಾರದ ಕ್ಲಾದುಲ್ಲರು. 5 ಬೊಕ್ಕ ನಿಕಲಿಗೆ ಭವಿಷ್ಯ 21 ಜನ್ಮಗಾದ ಆಸ್ತಿನ ಕೊರ್ಪೆ. ಈ ಆಸ್ತಿ ಕೂಡ ದೈವಿ ಪರಿವಾರಡು 21 ಜನ್ಮಗಾದ ಖಾಯಂ ಆದಪ್ಪು. ದೈವಿ ಪರಿವಾರ ಸತ್ಯ ತ್ರೇತಾಯುಗ ಮುಟ್ಟಲ ನಡಪುಂಡು. 5 ಬೊಕ್ಕ ರಾವಣ ರಾಜ್ಯ ನಡೆದವರ ಎಂಕುಲು ದೈವಿ ಪರಿವಾರದ ಕ್ಲಾದುಲ್ಲ ಪನ್ಪುನೇನು ಮರೆತು ಪೋಪಾರು. ವಾಮ ಮಾರ್ಗಡು ಪೋಪ್ ನೆಡ್ದವರ ಅಸುರಿ ಪರಿವಾರ ಅದು ಉಡ್ಪಾರು. ಅಚ್ಪತ್ತ ಮೂಚಿ ಜನ್ಮಲು ಏನೇನು ಜತ್ತೊಂದು ಬೈದರು ಈ ಇಡೀ ಜ್ಞಾನ ನಿಕಲ ಬುದ್ಧಿ. ಐನರ್ದವರ ನಿಕಲು ಎರೆಗಾಂಡಲ ತೆರಿಪೇರ ಸಾಧ್ಯ. ಮೂಲತಃ ನಿಕಲು ದೇವಿ ದೇವತಾ ಧರ್ಮದ ಕ್ಲಾದುಲ್ಲರು. ಸತ್ಯೋಗಕ್ಕೂ ಸುರುಕು ಕಲಿಯುಗ ಇತ್ತನು. ಸಂಗಮೇಗೊಟ್ಟು ನಿಕುಲೇನು ಮನುಷ್ಯರ ದೇವತೆ ಅದು ಮಲ್ಪಡಾನು. ಮಧ್ಯೋಡಿ ಸಂಗಮಯುಗೊಂಡು ನಿಕ್ಲೇನು ಬ್ರಾಹ್ಮಣ ಧರ್ಮದ್ದು ಕೂಡ ದೈವಿ ಧರ್ಮಡು ಲೆತ್ತೊಂದು ಹೋಪೇರು. ಲಕ್ಷ್ಮೀನಾರಾಯಣರು ಈ ರಾಜ್ಯ ಎಂಚ ಪಡೇರು ಪನ್ಪನ್ ತೆರಿಪೇರು. ಐಕ ಸುರುಕು ಅಸುರಿ ರಾಜ್ಯ ಎತ್ತನ ಐದವರ ಕೂಡ ದೈವಿ ರಾಜ್ಯ ಏಪ ಬೊಕ ಎಂಚ ಆಂಡು. ಬಾಬಾ ತೆರಿಪೇರು ಕಲ್ಪ ಕಲ್ಪಲ ಸಂಗಮೇಗೊಟ್ಟು ಬತ್ತ ನಿಕ್ಲೇನು ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಧರ್ಮಡು ಲೆತ್ತೊಂದು ಹೋಪೇರು. ಇನ್ನು ಭಗವಂತನ ಪರಿವಾರವಾದುಂಡು ಮಾತೆರ್ಲ ಗಾಡ್ ಫಾದರ್ ಬಂದು ಪನ್ಪೇರು. ಅಂಡ ಬಾಬನು ತೆರಿಯಂದನೆ ಒಪ್ಪುನ ಕಾರಣ ನಿರ್ಧನಿಕಾದುಲ್ಲರು. ಐನದವರ ಬಾಬಾ ಬತದು ಘೋರ ಅಂಧಕಾರದ್ದು ಪ್ರಕಾಶ ಅದು ಮಲ್ಪೇರು. ಇತೆ ಸ್ವರ್ಗದ ಸ್ಥಾಪನೆಯೊಂದುಂಡು. ನಿಕ್ಲು ಜೋಕ್ಲು ಓದೊಂದುಲ್ಲರು ದೈವಿ ಗುಣಕುಳ ಧಾರಣೆ ಮಲ್ಪರು. ಇಂದು ಸಹ ತೆರಿಯು ನೋಡಾಕೊಂಡು ಶಿವ ಜಯಂತಿಯನ್ನು ಆಚರಣೆ ಮಲ್ಪೇರು. ಶಿವ ಜಯಂತಿ ಇರದು ಬೊಕ್ಕ ಇಂಚಿನ ಆಪನು ಅವಶ್ಯವಾದ ದೈವಿ ರಾಜ್ಯದ ಜಯಂತಿ ಆಪನತ್ತೆ. ಹೆವೆನ್ಲಿ ಗಾಡ್ ಫಾದರ್ ಸ್ವರ್ಗನ ಸ್ಥಾಪನೆ ಮಲ್ಪರೆ ಸ್ವರ್ಗಡಂತು ಬರ್ಪುಚಿ. ಎನ್ ನರಕ ಬೊಕ್ಕ ಸ್ವರ್ಗದ ಮಧ್ಯದ ಸಮಯಡು ಬರ್ಪೆ ಬಂದು ಪನ್ಪೇರು. ಶಿವರಾತ್ರಿ ಬಂದು ಪನ್ಪೆರತ್ತೆ. ಐನರದವರ ರಾತ್ರಿ ಅನ್ ಬರ್ಪೆ. ಇನ್ನೇನು ನಿಕಲು ಜೋಕುಲು ತೆರಿಯುವಂದರು. ಏರು ತೆರಿಯುನರು ಅಕಲು ಬೇತಕಲಿಗಳ ಧಾರಣೆ ಮಲ್ಪೇರು. ಏರು ಮನಸ ವಾಚ ಕರ್ಮನ ಸೇವೆಡು ತತ್ಪರಾದಪ್ಪರು. ಅಕಲು ಹೃದಯಡ್ಲ ಉಪ್ಪೇರು. ಏತೇತು ಸೇವೆನೋ ಆತು ಹೃದಯಡು ಏರುವರು. ಕೆಲವರು ಆಲ್ರೌಂಡು ವರ್ಕರ್ಸ್ ಉಪ್ಪೇರು. ನಿಕುಲ ಸಹ ಮಾತ ಸೇವೆನು ಕಲ್ಪೊಡಾಪುಂಡು. ಅಡಿಗೆ ಮಲ್ಪನೋ ರೊಟ್ಟಿ ಮಲ್ಪನೋ ಕೂಡ ಪಾತ್ರೆ ದೆಕ್ಕುನೋ ಇಂದು ಸಹ ಸೇವೆಯತ್ತೆ. ಸುರುಕು ಬಾಬನ ನೆನಪುಪ್ಪುಂಡು. ಆನ ನೆನಪುಡದೆ ವಿಕರ್ಮನ ಶಾಪನು. ಮುಲ್ಪ ಆಸ್ತಿ ದಿಕ್ಕುನು ಅಲ್ಪ ಸರ್ವಗುಣ ಸಂಪನ್ನ ಆದುಪ್ಪರು ಯಥಾ ರಾಜಾರಾಮ ತಥಾ ಪ್ರಜಾ. ದುಃಖದ ಪಾತೆರೊಪ್ಪುಜಿ. ಈ ಸಮಯಡು ಮಾತೆರ್ಲ ನರಕವಾಸಿಯಾದುಲ್ಲೇರು ಮಾತೆರ್ನಲ ಜಪ್ಪುನ ಕಲೆಯಾದುಂಡು. ಕೂಡ ಇತ್ತ ಏರುನ ಕಲೆಯಾಪುಂಡು. ಬಾಬಾ ಮಾತೆರ್ನಲ ದುಃಖೊಡ್ದು ಬುಡ್ಪದು ಸುಕ್ಕೊಟ್ಟು ಲೆತ್ತೊಂದು ಪೋಪೆರು. ಆಯ್ನದವರ ಬಾಬನ ಮುಕ್ತಿದಾತ ಬಂದು ಲೆಪ್ಪಡಾಪುಂಡು. ಎಂಗಳು ಬಾಬರದ ಆಸ್ತಿನ ದೆತೊಂದುಲ್ಲ ಯೋಗ್ಯ ಒಂದುಲ್ಲ ಬಂದು ಮುಲ್ಪ ನಿಕ್ಲೆಗ್ ನಶ ಉಪ್ಪುಂಡು. ಏರು ಬೇತೆಗಳಿಗಳ ರಾಜ್ಯ ಪದವಿಯನ್ನು ಪಡೆಯರ ಯೋಗ್ಯ ಅದು ಮಲ್ಪೆರು ಆಕ್ಲೇನು ಯೋಗ್ಯರು ಬಂದು ಬನ್ನಡ. ಇದೆಲ್ಲ ಸಹ ಬಾಬಾ ತೆರಿಪೋಯರು. ಓದುನಕ್ಲು ಮಸ್ತ್ ಜನ ಬರ್ಪೇರು. ಅಂಡ 84 ಜನ್ಮನು ಮಾತ್ರ ಪಡಪೇರು ಬಂದಾರ್ತು. ಏರು ಒಂತೆ ಓದುವಿರೋ ಆಕುಲು ತಡವಾದ ಬರ್ಪೇರು. ಐನದವರ ಜನ್ಮಲ ಸಹ ಕಡಿಮೆ ಆಪುನತ್ತೆ. ಕೆಲವರು 80 ಜನ್ಮ, ಕೆಲವರು ನಾವು 82 ಜನ್ಮ. ಏರು ಬೇಗ ಬರ್ಪೇರು, ಏರು ಕಡೆಯಿಟ್ಟು ಬರ್ಪೇರು. ಮಾತೆಕ್ಲ ಆಧಾರ ವಿದ್ಯೆ ಅದೊಂದು. ಸಾಧಾರಣ ಪ್ರಜೆಗಳು ಕಡೆಯಿಟ್ಟು ಬರ್ಪೇರು. ಅಕಲವು 84 ಜನ್ಮ ಎರ ಸಾಧ್ಯ ಅಂತ್ಯಡು ಬರ್ಪೇರತ್ತೆ. ಏರು ಸಂಪೂರ್ಣ ಕಡೆ ತಕ್ಕಲಾದುಪ್ಪಿರು ಅಕಲು ತ್ರೇತದ ಅಂತ್ಯಡು ಬರ್ತದೆ ಜನ್ಮನ ತಿತ್ತಂದು. 5 ಬಕ್ಕ ವಾಮ ಮಾರ್ಗಡು ಪೋಪೇರು. ಜಪ್ಪುನ ಕಲೆ ಶುರುವಾಕೊಂಡು ಭಾರತವಾಸಿಲು ಎಂಚ 84 ಜನ್ಮನು ದೆತೊಂಡರು ಪನ್ಪುನೆಕ್ ಈ ಏನಿ ಚಿತ್ರ ಉಂಡು. ಡ್ರಾಮದ ರೂಪಡು ಈ ಗೋಲದ ಚಿತ್ರ ಉಂಡು. ಏರು ಪಾವನಾದುಲ್ಲೇರು ಅಕುಲೆ ಇತ್ತೆ ಪತಿತಾದು ಬಿಡ್ತೇರು. ಕೂಡ ಪಾವನ ದೇವತೆ ಅಪೇರು. ಬಾಬಾ ಬನ್ನಗ ಮಾತೆರ್ನಲ ಕಲ್ಯಾಣ ಅಪ್ಪನು ಐನರ್ದವರ ಇಂದಕ್ಕೆ ಅಧಿಕ ಯುಗ ಬಂದು ಪನ್ನಡ. ಬಲಿಹಾರಿಲ ಬಾಬನಾದುಂಡು. ದೇಪಂಡಾರು ಮಾತೆರ್ನಲ ಕಲ್ಯಾಣ ಮಾಡ್ತಿರು. ಸತ್ಯಗುಟ್ಟು ಮಾತೆರ್ನಲ ಕಲ್ಯಾಣ ದಿತ್ತನು. ಹೂವೇ ದುಃಖ ಇಚ್ಚಾಂಡು ಇನ್ನೇನು ತೆರಿಪವಡಾಪುಂಡು. ಎಂಕ್ಲ ಈಶ್ವರಿಯ ಪರಿವಾರದಕ್ಲಾದುಲ್ಲ. ಈಶ್ವರಿ ಮಾತೆರ್ನಲ ಅಪ್ಪಾದುಲ್ಲಿರು. ಮುಲ್ಪನೆನಿಗಳು ಮಾತಾಪಿತಾ ಬಂದು ಪನ್ಪೇರು. ಅಲ್ಪಂತು ಕೇವಲ ಬಾಬಾ ಬಂದು ಪನಡಾಪುಂಡು. ಮುಲ್ಪನಿಕುಲು ಜೋಕ್ಲಿಗೆ ಅಪ್ಪ ಅಮ್ಮ ತಿಕ್ಕುವೆರು. ಮುಲ್ಪನಿಕುಲು ಜೋಕ್ಲಿನ ದತ್ತು ಮಲ್ತುನರು. ರಚಯಿತ ಬಾಬಾ ಉಲ್ಲೇರು ಬಂದಿತ್ತಂಡ ಅಪ್ಪೆಲ ಒಪ್ಪಿರು. ಇಜ್ಜಿ ಬಂದಿತ್ತಂಡ ರಚನೆ ಎಂಚಾಪುಂಡು. ಸ್ವರ್ಗದ ರಚಯಿತ ಬಾಬಾ ಇಂಚ ಸ್ವರ್ಗ ಸ್ಥಾಪನೆ ಮಲ್ಪೇರು ಪನ್ಪುನ ಭಾರತವಾಸಿಲೆ ತೆರಿಯೊಂದಿಚೇರು. ಬೊಕ ವಿದೇಶದ ಕುಲ ತೆರಿಯೊಂದಿಚೇರು. ಮುಲ್ಪನಿಕ್ಲೆಗ್ ತೆರಿದನು. ಹೊಸ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಪರತು ಪ್ರಪಂಚದ ವಿನಾಶ ಅವಶ್ಯವಾದ ಸಂಗಮಿಗೊಟ್ಟೆ ಆಪುಂಡು. ಈತೆ ಬಾಬಾ ತೆರಿಪೇರು ಜೋಕ್ಲೆ ಏನನ್ನು ಒರಿಯನ್ನು ನೆನಪು ಮಲ್ಪಲೆ. ಆತ್ಮ ಪರಂಪಿತ ಪರಮಾತ್ಮನ ನೆನಪು ಮಲ್ಪಡಾಪುಂಡು. ಆತ್ಮಲು ಬೊಕ್ಕ ಪರಮಾತ್ಮೆ ಮಸ್ತ್ ಕಾಲ ಕಲೆಯುಂದರು. ಪೊರ್ಲುದ ಮೇಲ ಒಲ್ಪಾಪುಂಡು. ಆ ಪೊರ್ಲುದ ಮೇಲ ಅವಶ್ಯವಾದ ಮುಲ್ಪನೆ ಸೇರುಂಡು. ಪರಮಾತ್ಮ ಬಾಬಾ ಮುಲ್ಪನೆ ಬರ್ಪೇರು. ಇದಕ್ಕೆ ಕಲ್ಯಾಣಕಾರಿ ಪೊರ್ಲುದ ಮೇಳ ಬಂದು ಪನ್ನಡಾಪುಂಡು. ಜೀವನ್ ಮುಕ್ತಿದ ಆಸ್ತಿನ ಮಾತೆರೆಗಳ ಕೊರ್ಪೇರು. ಅಪಗ ಮಾತೆರ್ಲ ಜೀವನ ಬಂಧನೊಡ್ದು ಮುಕ್ತಾದ ಬಿಡ್ಪೇರು. ಮಾತೆರ್ಲ ಶಾಂತಿಧಾಮಗು ಹೋಪೇರು. ಕೂಡ ಬನ್ನಗ ಸತೋ ಪ್ರಧಾನ ಆದುಪ್ಪೇರು. ಧರ್ಮ ಸ್ಥಾಪನಾ ಅರ್ಥವಾದ ಧರ್ಮಾತ್ಮರು ತೀರ್ಥಗೆ ಬನ್ನಗ ಅಕಲ್ನ ಸಂಖ್ಯೆ ಹೆಚ್ಚಾದ ವೃದ್ಧಿಯಾನಗ ರಾಜ್ಯ ಭಾರಗಾದ ಪುರುಷಾರ್ಥ ಮಲ್ಪೇರು. ಅಡೆಮುಟ್ಟಗ ಹೂವೆ ಪೆಟ್ಟು ಲಡೈಲು ಪೂಜಿ ಸತೋ ಪ್ರಧಾನ ಇರ್ದು ಯಪ್ಪ ರಜೋಡು ಬರ್ತಿರೋ ಅಪಗ ಲಡೈ ಕಲಹಲು ಶುರುವಾಕೊಂಡು. ಸುರುಕು ಸುಖ ಐದು ಒಕ್ಕ ದುಃಖ ಇತ್ತೆ ಸಂಪೂರ್ಣ ದುರ್ಗತಿನ ಪಡೆತೇರು. ಈ ಕಲಿಯುಗಿ ಪ್ರಪಂಚದ ವಿನಾಶ ಬೊಕ್ಕ ಸತ್ಯಯುಗಿ ಪ್ರಪಂಚದ ಸ್ಥಾಪನೆ ಒಡಾಪುಂಡು. ಬಾಬಾ ಬ್ರಹ್ಮನ ಮೂಲಕ ವಿಷ್ಣುಪುರಿತ ಸ್ಥಾಪನೆ ಮಲ್ಪೊಂಡು. 5 ಒಕ್ಕ ಏರು ಎಂಚ ಪುರುಷಾರ್ಥ ಮಲ್ಪಿರೋ ಐತ ಅನುಸಾರ ವಿಷ್ಣುಪುರಿಟ್ ಬತ್ತದ ಪ್ರಾರಬ್ಧನು ಪಡೆತಿರು. ಇನ್ನು ಮಸ್ತ್ ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಈ ಸಮಯಡು ಎಂಕ್ಲು ಈಶ್ವರರ್ದು ಭವಿಷ್ಯ 21 ಜನ್ಮದ ಆಸ್ತಿನ ಪಡೆಯುವುದಿಲ್ಲ ಪಂದ ನಿಕ್ಲು ಜೋಕ್ಲಿಗೆ ಮಸ್ತ್ ಖುಷಿ ಉಪ್ಪುಂಡು. ಎರೆ ತಾಂಡಲ ಪುರುಷಾರ್ಥ ಮಲ್ಪಡು. ಇತ್ತೆ ನಿಕ್ಲನ ಅಕ್ಯುರೇಟ್ ಮಲ್ತ ನೋಡ್ರಿ. ನಿಕ್ಲಿತೆ ಅಕ್ಯುರೇಟ್ ಅವಡಾಪುಂಡು. ಗಡಿಯಾರೊಡ್ಲ ಸಹ ಲಿವರ್ ಬೊಕ್ಕ ಸಿಲಿಂಡರ್ ಉಪ್ಪುಂಡು. ಲಿವರ್ ಗಡಿಯಾರ ಮಸ್ತ್ ಅಕ್ಯುರೇಟ್ ಆದ ಉಪ್ಪುಂಡು. ಜೋಕ್ಲೆಡ್ಲ ಕೆಲವರು ಅಕ್ಯುರೇಟ್ ಆದ ಬಿಡ್ಪೇರು, ನಲ್ಲ ಕೆಲವರು ಅನ್ಅಕ್ಯುರೇಟ್ ಆದ ಬಿಡ್ಪೇರು. ಆಂಜನೇದವರ ಪುರುಷಾರ್ಥ ಮಲ್ಪಲೆ. ಮಲ್ತದು ಅಕ್ಯುರೇಟ್ ಆವಡು. ಈತೆ ಮಾತೆಲ್ಲ ಅಕ್ಯುರೇಟ್ ಆದ ನಡಪುಜರು. ಪುರುಷಾರ್ಥ ಮಲ್ಪನಕುಲು ಒರಿಯೇ ಬಾಬಾದುಲ್ಲೇರು. ಅದೃಷ್ಟವನ್ನು ರೂಪಿಸವನ ಅಂಚಿನ ಪುರುಷಾರ್ಥರು ಕೊರತೆ ಉಂಡು. ಐನರ್ದವರನ್ನೇ ಕಡಿಮೆ ಪದವಿಯನ್ನು ಪಡೆಪೇರು. ಶ್ರೀಮಂತದ ಲೆಕ್ಕಡು ನಡಪಂದಿನ ಕಾರಣ, ಅಸುರಿ ಗುಣನು ಬುಡಂದೆಪ್ಪುನ ಕಾರಣ, ಯೋಗುಡು ಇಜ್ಜಂದೆಪ್ಪುನ ಕಾರಣನೇ ಇದು ಮಾತಲಾಪುನು. ಯೋಗುಡು ಇಜ್ಜಿ ಪಂದಿತ್ತನ ಅಂಚಿನಕಲು ಪಂಡಿತರ ಲೆಕ್ಕಪ್ಪೇರು. ಯೋಗ ಕಡಿಮೆ ಉಂಡು. ಐನೇರ್ದವರ ಶಿವಬಾಬನ ಕಡೆ ಪ್ರೀತಿ ಉಪ್ಪುಜಿ, ಧಾರಣೆ ಕಡಿಮೆ ಆದುಪ್ಪುಂಡು. ಆ ಖುಷಿ ಉಪ್ಪುಜಿ, ಚಹರೆನೆ ಪುಣತ ಮೋನೆದ ಲೆಕ್ಕ ಬಾರ್ದು ಹೋಪುಂಡು. ನಿಕಲ ಮೋನೆ ಅಂತೂ ದೇವತೆಲ್ನ ಮೋನೆದ ಲೆಕ್ಕ ಸದಾ ಹರ್ಷಿತ ಆದುಪ್ಪುಂಡು. ಬಾಬಾ ನಿಕ್ಲಿಗು ಏತೊಂಜಿ ಆಸ್ತಿನ ಕೊರ್ಪೇರು. ಏರಾಂಡಲ ಬಡವರ್ನ ಬಾಲೆ ಸಾಹುಕಾರನ ಕೈತಲ್ ಬತ್ತೆರಡು ಅಕ್ಲಿಗು ಏತೊಂಜಿ ಖುಷಿ ಉಪ್ಪುಂಡು. ನಿಕುಲ ಸಹ ಮಸ್ತ್ ಬಡವರಾದುಲ್ಲರು. ಇತ್ತೆ ಬಾಬಾ ದತ್ತು ಮಲ್ತೊಂದೇರು, ಐದವರ ಖುಷಿ ಉಪ್ಪುಂಡು. ಇಂಗ್ಲು ಈಶ್ವರಿಯ ಸಂಪ್ರದಾಯದ ಕ್ಲಾದುಲ್ಲ ಬಂದು ಆಂಡ ಅದೃಷ್ಟೋಡು ಇಜ್ಜಿ ಪಂದಿತ್ತಂಡ ಇಂಚಿನ ಮಲ್ಕೊಂಡು ಅಂಚಿನಕ್ಲ ಪದವಿ ಭ್ರಷ್ಟ ಆಪುಂಡು. ಪಟ್ಟದ ರಾಣಿಯಾದ ಪೂಜೆರು ಬಾಬನ ಪಟ್ಟದ ರಾಣಿಯಾದ ಮಲ್ಪೆರಗಾದೆ ಬರ್ಪೇರು. ನಿಗ್ಲು ಜೋಕುಲು ಏರು ಕಾಂಡಲ ಇಂದೇನು ತೆರಿಪವಲಿ. ಬ್ರಹ್ಮ ವಿಷ್ಣು ಶಂಕರ ಮುಜ್ಜನ ಶಿವಪ ಜೋಕುಲಾದುಲ್ಲೇರು. ಬಾಬಾ ಬ್ರಹ್ಮನ ಮೂಲಕ ಭಾರತನು ಕೂಡ ಸ್ವರ್ಗವಾದ ಮಲ್ಪೇರು. ಶಂಕರನ ಮೂಲಕ ಭಾರತ ಪ್ರಪಂಚದ ವಿನಾಶ. ಭಾರತಡೆ ಮಸ್ತ್ ಕೆಲವರು ಮಾತ್ರ ಒರಿಯರು. ಪ್ರಳಯ ಅಂತ ಆಪುಜಿ ಅಂಡ ಮಸ್ತ್ ಕಡಿಮೆ ಜನಸಂಖ್ಯೆ ಮಾತ್ರ ನೆರೆಯಲು ಆಯ್ನೆಡ್ದವರ ಅವು ಪ್ರಳಯ అయిన ಅಂಚ ರಾತ್ರಿ ಪಗಲಿದ ಅಂತರ ಆದು ಬಿಡ್ಕೊಂಡು ಅಕಲು ಮಾತೆಲ್ಲ ಮುಕ್ತಿಧಾಮರು ಪಿದರ್ದು ಪೋಪೇರು. ಇಂದು ಪತಿತ ಭಾವನ ಭಾವನನೇ ಕರ್ತವ್ಯ ಆದುಂಡು. ಬಾಬಾ ತೆರಿಪೇರು ಜೋಕುಲೆ ದೇಹಿ ಅಭಿಮಾನಿಯಾಲೆ ಇಜ್ಜಂದಿತ್ತನ ಪರತ್ತು ಸಂಬಂಧಿಲು ನೆನಪು ಬರಂದುಪ್ಪೇರು. ಮಾತೆಲ್ಲ ಬುಡ್ತಾರು ಆಂಡಲ ಸಹ ಬುದ್ಧಿ ಪೋಂದುಪ್ಪುಂಡು. ನಷ್ಟ ಮೋಹಿಯಾದಿ ಚಾಯ್ನೆದವರ ಐಕ್ ವ್ಯಭಿಚಾರಿ ನೆನಪು ಬಂದು ಪನೋಡಾಪುಂಡು. ಸದ್ಗತಿನೂ ಪಡೆಯರೆ ಸಾಧ್ಯ ಅದು ಪೂಜಿ ದಯಪಂಡ ದುರ್ಗತಿ ದಕ್ಕಲೇನೆ ನೆನಪು ಮಂತುಪ್ಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಪ್ತಾದನ ಹೃದಯ ನೀರೆರೆ ಮನಸ್ಸ ವಾಚ ಕರ್ಮನ ಸೇವೆ ಮಲ್ಪಡಾಪುಂಡು. ಅಕ್ಯುರೇಟ್ ಬೊಕ್ಕ ಆಲ್ರೌಂಡರ್ ಆವಡಾಪುಂಡು. ರಡ್ಡು ಊವಿ ಪರತ್ತು ಮಿತ್ರ ಸಂಬಂಧಿನ ನೆನಪಿಗೆ ಬರಬಲ್ಲಿ. ಈ ರೀತಿ ಆತ್ಮಾಭಿಮಾನಿ ಅವರು ಒರಿಯ ಕೊರಿ ಮಸ್ತ್ ಮಸ್ತ್ ಆತ್ಮೀಯ ಪ್ರೀತಿದ್ದು ಪಡಾಪುಂಡು. ಉಪ್ಪು ನೀರಾದ ವರ್ತನೆ ಬರಬಲ್ಲಿ. ವರದಾನ ವಿಶ್ವ ಪರಿವರ್ತನೆದ ಶ್ರೇಷ್ಠ ಕಾರ್ಯಗಳು ತಮ್ಮ ಬಿರೆಯನ್ನು ಕೊರ್ಪುನಂಚಿನ ತನ್ನ ಸಹಯೋಗ ಕೊರ್ಪುನಂಚಿನ ಮಹಾನೆರಡ್ದ ನಿರ್ಮಾಣ ಭಾವ ಎಂಚ ಒವ್ವೆ ಸ್ಥೂಲ ವಸ್ತುನ್ ತಯಾರು ಮಲ್ಪರಂದಿತ್ತಂಡ ಐಟು ಮಾತ ವಸ್ತುನ್ ಪಾಡುವರು. ಸಾಧಾರಣವಾಯಿನ ಸಕ್ಕರೆ ಅತ್ತಂಡ ಉಪ್ಪು ಕಡಿಮೆ ಅಂಡಲ ಶ್ರೇಷ್ಠವಾದ ವಸ್ತು ಸಹ ತಿಂದ್ರೆ ಯೋಗ್ಯ ಆದ ಪೂಜೆ. ಅದೇ ರೀತಿ ವಿಶ್ವ ಪರಿವರ್ತನೆದ ಈ ಶ್ರೇಷ್ಠ ಕಾರ್ಯವಾದ ಪ್ರತಿಯೊಂಜಿ ರತ್ನದ ಅವಶ್ಯಕತೆ ಉಂಟು. ಮಾತೆರ್ನಲ ಸಹಯೋಗಲ ಬೋಡಾಪುಂಡು. ಮಾತೆರ್ಲ ತಮ್ಮ ತಮ್ಮ ರೀತಿಯಿರ್ದು ಮಸ್ತ್ ಮಸ್ತ್ ಅವಶ್ಯಕ ಶ್ರೇಷ್ಠ ಮಹಾರಥಿಯಾದುಳ್ಳಿರು. ಐನೆರೆದವರ ತಮ್ಮ ಕಾರ್ಯದ ಶ್ರೇಷ್ಠತೆದ ಮೌಲ್ಯನು ತೆರೆಯುಳ್ಳೆ. ಮಾತೆರ್ಲ ಮಹಾನ್ ಆತ್ಮಾದುಲ್ಲೇರು ಆಂಡ ಏತು ಮಹಾನ್ ಆದುಲ್ಲೇರು ಆತ ನಿರ್ಮಾಣರ್ಲಾಪೆರು. ಸ್ಲೋಗನ್ ತಮ್ಮ ಸ್ವಭಾವನು ಸರಳವಾದ ಮಲ್ತನು ಅರಂದಿತ್ತಂಡ ಸರ್ವ ಕಾರ್ಯಗಳು ಸಹಜವಾದ ಆದು ಬಿಡ್ಕೊಂಡು. ಅವ್ಯಕ್ತ ಸೂಚನೆಗಳು ಈ ಅವ್ಯಕ್ತ ಮಾಸುಡು ಬಂಧನ ಮುಕ್ತಾದ ಜೀವನ್ ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪರು. ಜೀವನಡೆ ಇತ್ತು ಇತ್ತೊಂದು ಸಮಯ ಸೂಕ್ಷ್ಮ ಹೊಂದಿತ್ತು ಲೆಕ್ಕನೆ ಪರಿಸ್ಥಿತಿಲು ಸಮಸ್ಯೆಲು ವಾತಾವರಣ ಡಬಲ್ ರು ದೂಷಿತ ಒಂದು ಇಂಚಿನ ಸಮಯಡ್ಲ ಐತ ಪ್ರಭಾವರ್ದು ಮುಕ್ತಾಲೆ. ಜೀವನೊಡೆ ಇತ್ತೊಂದು ಈ ಮಾತ ಭಿನ್ನ ಭಿನ್ನ ಬಂಧನೊಡೆದು ಮುಕ್ತಾವಡಾಪುಂಡು. ಒಂಜಿ ಸೂಕ್ಷ್ಮ ಬಂಧನಗಳ ಸಹ ಉಪ್ಪೆರಬಲ್ಲಿ ಇಂಚಿನ ಬಂಧನ ಮುಕ್ತ ಜೀವನ ಮುಕ್ತಾಪನ ಪ್ರತಿಯೊಂಜಿ ಬ್ರಾಹ್ಮಣ ಜೋಕುನ ಗುರಿಯಾದೊಂದು. ಸಂಗಮ ಯುಗಿಯೇ ಈ ಜೀವನ ಮುಕ್ತ ಸ್ಥಿತಿತ ಪ್ರಾಪ್ತಿಯನ್ನು ಅನುಭವಿಸೋಡಪ್ಪ. ಅಚ್ಚಾ, ಓಂ ಶಾಂತಿ.